हेलो फ्रेंड्स अन्नपूर्णे किचन ಗೆ ಸ್ವಾಗತ. ಇನ್ನು ನಾನು ನಿಕ್ಲೆಗ್ ಕೋರಿ ಸುಕ್ಕದ ಬೊಕ ಪುಳಿಮುಂಚಿದ ಪೊಡಿ ಅವು ಪಣ್ಣುದಿಲ್ಲ ಬೊಕೊಂಜಿ ಆಲ್ ಪರ್ಪಸ್ ಪೊಡಿ ಪಂಡ ಒಂದು ಒಯ್ಕಲ ಯೂಸ್ ಆಪುಂಡು ಇಲ್ಲಲ್ಲೇ ಮಲ್ತಿನ ಮುಂಚಿದ ಪೊಡಿ ಒಂದು ನಾನು ಎಂಚ ಮಲ್ಪುನೊಂದು ಪನ್ಪೆ ಒಂದು ನಮ್ಮ ಇಲ್ಲಲ್ಲೇ ರೆಡಿ ಮಲ್ತದಿ ಉಂಡ ಎನಿ ಟೈಮ್ ಯೂಸ್ ಮಲ್ಪುಲಿ ಒಂದೇನು ಜಾಬ್ ಪೋಪಿನಗಲೆತ್ತನಗಲೆ ಡೈಲಿ ಅವೇನು ಕಡೆದು ಪುರ ಮಲ್ಪರೆ ಆಪುಜಿ ಅಂಚದಿಪ್ಪನ ನಮಕೊಂದು ರೆಡಿ ಮಲ್ತಿಂಡ ಯೂಸ್ ಆಪುಂಡು ಎನಿ ಟೈಮ್ಲ ಒಂದೊಂದು ಏರ್ ಟೈಟ್ ಕಂಟೈನರ್ ಪಾಂಡ 15 ದಿನ ದಾರ ಹಾಳಾಪುಜಿ ಒಂದು ನಾನು ಇಲ್ಲಲ್ಲೇ ಮಲ್ತಿನ ಮುಂಚಿದ ಪೊಡಿ ಒಂದು ಚಿಕನ್ ಸುಕ್ಕ ಅತ್ತಂಡ ಪುಳಿ ಮುಂಚಿಗೆ ಬೋಡಾಯಿನ ಮುಂಚಿದ ಪೊಡಿ ನೆಕ್ ದಾದ ಮಾತ ಪೋಡು ಎಂಚ ಮಲ್ಪುನೊಂದು ಪನ್ಪೆ ಮಲೆ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಇಡು ಎಂಚ ಮಲ್ಪುನ ತೂಕ ಪ್ಲೀಸ್ ನಿಕುಲು ಪೂರಗ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕಲ್ನ ಫ್ರೆಂಡ್ಸ್ ನಗಲೆ ಪ್ಲಸ್ ಶೇರ್ ಮಲ್ಪಲೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ತೂಕ ನಮ್ಮ ಒಂದು ಎಂಚ ಮಲ್ಪುನೊಂದು ಪನ್ಪೆ ಬಲೆ ತುಲೆ ಫ್ರೆಂಡ್ಸ್ ಮುಂಚಿ ಚಿಕನ್ ಪುಳಿ ಮುಂಚಿಗೆ ಬೊಡೈನೊಂಜಿ ಪುಡಿ ರೆಡಿ ಮಲ್ತೊಂದುಲ್ಲೆ ಐಕೆ ಆಮೇಲೆ ಮುಂಚಿ ಜೀರಿಗೆ ಮೆತ್ತೆ ನೆಟ್ಟು ಚಕ್ಕೆ ಏಲಕ್ಕಿ ಚಕ್ಕೆ ರೆಡ್ ಪೀಸ್ ಏಲಕ್ಕಿ ರೆಡ್ ಪೀಸ್ ಒಂಜಿ ರೆಡ್ ಮುಜಿ ಪೀಸ್ ಲವಂಗ ಬೊಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಹೆಡೆ ಮುಂಚಿದೆ ತಂದೆ ಬೊಕ ಕೊತ್ತಂಬರಿ ಬೊಕ ನೆಕ್ಕೆ ಅನ್ಮೂಲು ಬೆಳ್ಳುಳ್ಳಿ ಚೋಳಿದೈತೆ ಒಂಜಿ ಫುಲ್ ಬೆಳ್ಳುಳ್ಳಿ ತಂದೆ ಬೊಕ ಬೇರ್ ಸೊಪ್ಪು ಒಂದನಿತ ನಮ್ಮ ಫ್ರೈ ಮಾಡ್ಕೋಗ ಇಂಚನೆ ನಿಕ್ಲೆ ಒಂಜಿ ಆಲ್ ಪರ್ಪಸ್ ಒವ್ವೇ ಒಂಜಿ ಆವಡ್ ರೈಸನ್ ಕೋರಿ ಮಸಾಲ ಆವಡ್ ಅತ್ತಂಡ ತರಕಾರಿ ಸುಕ್ಕಾಗ ಆವಡ್ ಅತ್ತನ ಒಯ್ಕಲ ಯಾನಿಕ್ಲೆ ಒಂಜಿ ಮುಂಚಿ ಉಂದೇ ಮುಂಚಿಡ್ ಒಂಜಿ ಪೊಡಿ ಎಂಚ ಮಲ್ತಿ ಪೊಡಿ ನಮಕ್ ಸ್ಟಾಕ್ ಇಲ್ಲಲ್ಲೇ ಅಂಗಡಿ ಪೊಡಿ ಪನ್ಪನೆ ಹಿಡಿದು ನಮ್ಮ ಇಲ್ಲಲ್ಲೇ ಎಂಚ ಮುಂಚಿದ ಪೊಡಿ ರೆಡಿ ಮಲ್ಪೊಡೊಂದ ಪನ್ಪೆ ಐತೆ ನಾನು ಗ್ಯಾಸ್ಗೆ ಮುಂಚಿ ಬಣಲೆದಿದ್ದು ಐತೆ ಈ ಪೂರ ಮುಂಚಿಂದ ಎತ್ತುಂಡೆ ಒಂದು 1/4 ಕಿಲೋ ಆಗು ಅದು ಮುಂಚಿದ ಎತ್ತುಂಡೆ ನೆಕ್ಕಿತ್ತ ನಮ್ಮ ಈ ಮುಂಚಿನ ನಮ್ಮ ಖಾಲಿ ಎಣ್ಣೆ ಫ್ರೈ ಮಲ್ಪುನತ್ತೇನೆ ನೈಟ್ ಫ್ರೈ ಮಲ್ಪೊಡಲೆ ನೈಟೇ ಫ್ರೈ ಮಲ್ಪೊಡು ಮುಂಚಿನ ಎಣ್ಣೆಡು ಫ್ರೈ ಮಲ್ಪೊಡೆ ಅವೇ ನೆಕ್ ಸ್ಪೆಷಲ್ ಮುಂಚಿನ ಮಾತ್ರ ಇದನ್ನು ಒಂದು ಮುಂಚಿನ ಫ್ರೈ ಮಲ್ಪೊಡ ಜಾಸ್ತಿ ಹೇಳ್ಕೊಡೋದು 2 ಸ್ಪೂನ್ ಹಾಕಿ ಯಾವುದೇ ಯಾಕಂದ್ರೆ ಇಲ್ಲಿ ಕೊಟ್ಟಿನ ನಮ್ಮ ಒಂದು ಸ್ಟಾಕ್ ದೀಪದಿಂದ ಜಾಸ್ತಿ ನೀರು ಪಾಡಿಂತ ಹಾಳಾಕೋಣ ಅದಕ್ಕೆ ಒಂದು ನೀರು ಪಾಡ್ದು ಫ್ರೈ ಮಾಡ್ತೀನಿ ಶೇಕ್ ಫ್ರೈ ಮಾಡ್ತದ ನೆನಪಿದೆ ಒಂದು ಮುಂಚಿನ ನಮ್ಮ ಖಾಲಿ ನೈಟೇ ಫ್ರೈ ಮಾಡ್ಬಿಡು ಎಣ್ಣೆಡತ್ತ ಒಂದು ಆಣ್ತದೆ ಫ್ರೈ ಆದ ಮುಂಚೆ ಒಂದು ನಮ್ಮೊಂದು ಪ್ಲೇಟಿಗೆ ಬಿಡ್ತೀನಿ ಎತ್ತನಕ್ಕೆ ನಾನು 1 ಸ್ಪೂನ್ ಎಣ್ಣೆ ಪಡೆಯ ಮುಂಚಿ ನಾನು ದೆತ್ತದಿಯ ಫ್ರೈ ಮಾಡ್ತದೆ ಒಂದು ಪ್ಲೇಟಿಗೆ ದೆತ್ತಿಯ ಒಲೆ ಮುಂದೆ ದೆತ್ತಿಯ ಮತ್ತು ಅವೇ ಬಂಡಲಡಿಯನ್ನು ಸಾಮಾನು ಪೂರ ಹೊತ್ತವೆ ಅದಕ್ಕೆ ಫಸ್ಟ್ ನಮ್ಮ ಒಂದು ಬೆಳ್ಳುಳ್ಳಿ ಪಾಡೋಡು ಬೆಳ್ಳುಳ್ಳಿ ನಮಗೆ ಖಾಲಿ ಮುಂಚಿ ಕೊಟ್ಟರೆ ಮಾತ್ರ ನೀರು ಹೋಗಿ ಬೊಕ್ಕ ನಾನು ಖಾರದೆಣ್ಣೆ ಪಾಡಿ ಖಾರದೆಣ್ಣೆಗೆ ಮಾಡ್ತೀನಿ ತೋಟ ಬರ್ತೀನಿ ಫಸ್ಟು ಒಂದು ಬ್ರೌನ್ ಆಗಿದೆ ಒಂದು ಬ್ರೌನ್ ಆಗಿ ಬರ್ತದೆ ಒಂದು ಮುಂಚಿದ ಪೊಡಿ ನಿಕ್ಲಿಗೆ ಪುಳಿ ಮುಂಚಿ ಮಲ್ಪರೆಲ್ಲ ಹಾಕ್ಕೊಂಡು ಕೋರಿ ಸುಕ್ಕ ಮಲ್ಪರೆಲ್ಲ ಹಾಕ್ಕೊಂಡು ಇಂಜಿನಿಗೆ ಪೊಡಿ ಮಲ್ತಿದ್ದೀವಿ ಒಂದೆರಡ ರಪ್ಪ ನಿಕ್ಲಿಗೆ ಕೋರಿ ಸುಕ್ಕ ಹಾಕೋಣ ಪುಳಿ ಮುಂಚಿ ಮಲ್ಪರೆ ಯೂಸ್ ಹಾಕೋದು ಹೊರ ನಮ್ಮ ಮಲ್ಪೆ ಒಂದು ಬೆಚ್ಚ ಅರಕ್ಕೆ ಪೊಡಿ ಮಾಡ್ಕೊಡು ಬೊಕ್ಕ ಪೊಡಿ ಮಲ್ತದ ಅಂತೆ ಕೊಟ್ಟು ಓಪನ್ ದಿವೋಡು ಬೊಕ್ಕ ಮುಚ್ಚಲೊಂದು ಟೈಟ್ ಕಂಟೈನರ್ ದಿವೋಡು ಅಂಚೆ 15 ದಾಲ ಹಾಳಾಕಿ ಇಂಚ ಮಲ್ತಿದ್ದಿಂದ ನಿಕ್ಲಿಗೆ ಸುಲಭ ಹಾಕೊಂಡು ಕೋರಿ ಕಷ್ಟ ಮಾಡ್ತಾರೆ
ಸುಕ್ಕಗ್ಲಾಪುಂಡು ಪುಳಿಮುಂಚಿಗ್ಲಾಪುಂಡು ತುಲೆ ಇತೆಯಾನ ನಿಕ್ಕ ಮೆತ್ತೆ ಪಾಡ್ಯ ಕೋರಿ ಉಂಟೆ ಮೆತ್ತೆ ಜಾಸ್ತಿ ಅಂಚಂದು ಒಂಜಿ ಫುಲ್ ಸ್ಪೂನ್ ಅದು ಪಾಡ್ಯ ಇತ್ತೆ ನಮ್ಮ ನಿಕ್ಕ ಬೇರೆ ಪಾಡ್ದ ಇತ್ತೆ ಮೆತ್ತೆ ಫ್ರೈ ಆಂಡು ಇತ್ತೆ ನಮ್ಮಂದು ಗರಂ ಮಸಾಲ ಪಾಡ್ದೆ ಇತ್ತೆ ಮೆತ್ತೆ ಜೀರಿಗೆ 2 ಸ್ಪೂನು ಜೀರಿಗೆ ಫ್ರೈ ಆಂಡು ಮತ್ತು ಕೊತ್ತಂಬರಿ ಒಂದು 5 ಸ್ಪೂನ್ ಪಾಡ್ಯ ಒಂದು ಶೋಕು ಫ್ರೈ ಆಗೋದು ಮೀಡಿಯಂ ಫ್ಲೇಮ್లో ಫ್ರೈ ಮಾಡಲಿ ಇದನ್ನು ಕಂಚಿಂದ ಮಸಾಲ ಕಂಚಿಂದ ಇದೇ ಹಾಕಿ ಪೌಡರ್ ಹಾಲು ಹಾಕೋಣ ಟೇಸ್ಟ್ ಆಂಡ ಒಂದು ಕೊತ್ತಂಬರಿ ಫ್ರೈ ಆನ ಒಂದು ಸ್ಮೆಲ್ ಬರ್ತದೆ ಅದನ್ನು ನಿಗಳು ಒಂದು ಗ್ಯಾಸ್ ಬಂದ್ ಮಾಡ್ಕೊಡು ಮತ್ತು ಗ್ಯಾಸ್ ಬಂದ್ ಮಾಡಿದ್ರೆ ನಮ್ಮ ಐತಿನ ಬಣ್ಣಲ್ಲಿ ಇಟ್ಟು ಮಾತ್ರ ಅವು ಆಟೋಮೆಟಿಕ್ ಅವೇ ಬೆಚ್ಚಾದ ಕಾಯಿನು ಇತ್ತೆ ಗ್ಯಾಸ್ ಬಂದ್ ಮಾಡ್ತಾರೆ ಗ್ಯಾಸ್ ಬಂದ್ ಮಾಡ್ತಿದ್ದಿಲ್ಲ ಮುಂಚೆ ಒಂದು ಕೊಟ್ಟು ಫ್ರೈ ಮಾಡ್ಕೊಳ್ತಿಂದ ಒಂದು ಕರ್ಮಿಸಿದ್ದು ಇಂದ ಗ್ಯಾಸ್ ಹೀಟ್ ಇಟ್ಕೊಂಡು ಆಲ್ರೆಡಿ ಆಯಿತಾ ಬಣ್ಣಲ್ಲಿ ಇದು ಒಂದು ನಮ್ಮ ಅರಪ್ಪಾಡು ಸೌದೆ ಅವಡೆ ಬಿಡ್ತಾ ಫಸ್ಟ್ ಮುಂಚೆ ಕೋಲ್ಡ್ ಆಗ್ತದೆ ಅವೇ ನಮ್ಮ ಫಸ್ಟ್ ಪುಡಿ ಮಾಡಿ ಇತ್ತೆ ತುಲೆ ಫ್ರೆಂಡ್ಸ್ ನಾನು ಮಿಕ್ಸಿ ಜಾರನ್ನ ಶೋಕು ಕ್ಲೀನ್ ಮಾಡ್ತು ವಚ್ಚೆ ನೆಕ್ಕಿತ ನಮ್ಮ ಒಂತೊಂತನೇ ಮುಂಚೆ ಪಾರ್ದು ಪುಡಿ ಮಾಡ್ತೀವಿ ಒಂದು ಮುಂಚೆ ಕೋಲ್ಡ್ ಆಗ್ತದೆ ಒಂದು ಒಂತೊಂತನೇ ಪಾರ್ದು ಪುಡಿ ಮಾಡ್ತೀವಿ ಫೈನ್ ಪುಡಿ ಹಾಕೊಂಡು ಇತ್ತೆ ಅನ್ನೊಂದೇನು ಪುಡಿ ಮಾಡ್ತುಕೊಳಕ್ಕೆ ನಿಕ್ಲೇನು ಚಾತನ್ ತೋಜವೆ ತುಲೆ ಫ್ರೆಂಡ್ಸ್ ಮುಂಚಿದ ಪುಡಿ ರೆಡಿ ಆಂಡು ಒಂದು ಆಲ್ ಪರ್ಪಸ್ ಪೊಡಿಲ ಹಾಕೊಂಡು ಒಯ್ಕಲ ಯೂಸ್ ಹಾಕೊಂಡು ಈ ಪೊಡಿ ದಯಪಣ್ಣು ಯಾನ್ ಪೇಟೆ ಹಿಡ್ದು ಒಬ್ಬೇ ಮುಂಚಿದ ಪೊಡಿ ಕೊಣಪೋಜಿ ಯಾನ ಒಂದೇ ಇಂಚನೇ ಮಲ್ತದಿಪ್ಪು ಇಲ್ಲಾಗ ಏನ ತರಕಾರಿ ಆವಡು ಒಬ್ಬೇ ತರಕಾರಿ ಆವಡು ಅಥವಾ ಕೋರಿ ಮಸಾಲ ಆವಡು ಏನು ಅಂಗಡಿದ ಮುಂಚಿದ ಪೊಡಿ ಯೂಸ್ ಮಲ್ಪೆ ಒಂದೇ ಮುಂಚಿದ ಪೊಡಿ ಯೂಸ್ ಮಲ್ಪುನು ನಿಕ್ಕುಲ ಇಂಚನೆ ಮಲ್ಪೆ ಅಂಗಡಿದು ಕಲರ್ ಪುರ ಯೂಸ್ ಮಲ್ಪೆ ನಮ್ಮನೆ ಇಲ್ಲೇ ರೆಡಿ ಮಲ್ತಂಡ ಟೇಸ್ಟಿ ಆದ್ಲ ಇಪ್ಪುಂಡು ಫ್ರೆಶ್ ಬೊಕ್ಕ ಹೆಲ್ತಿ ಆದ್ಲ ಇಪ್ಪುಂಡು ಇದೇನು ಅವೇ ಮಿಕ್ಸಿ ಜಾರಿಗೆ ಸಾಮಾನು ಪೂರ ಪೋತದೆ ಅವೇನು ಪಾಡ್ವೆ ತುಲೆ ಪೂರ ಅವೇ ಸಾಮಾನು ಪುಳಿ ಮುಂಚಿದ ಮಸಾಲಾಗ ಬುಡೇನ ಸಾಮಾನು ಫ್ರೈ ಮಾಡ್ತೆ ಅವೆಲ್ಲ ಮಿಕ್ಸಿ ಜಾರಿಗೆ ಬರೆದು ಪುಡಿ ಮಾಡ್ಕೊತಾರ್ಪೆ ತುಲೆ ಫ್ರೆಂಡ್ಸ್ ಇತ್ತೊಂದು ಪುಡಿ ಆಂಡು ಸಾಮಾನ್ದ ಪುರ ನೆಕ್ಕಿತ್ತು ನಾನು ಒಂತೆ ಮುಂಚಿದ ಪುಡಿ ಪಾಡ್ವೆ ಒಂತೆ ಪಾಡು ಒಂತೆ ದಿತ್ತಿಪ್ಪೆ ತುಲೆ ಫ್ರೆಂಡ್ಸ್ ಇತ್ತ ಮುಂಚಿದ ಪುಡಿ ಪಾಡಿ ಅರ್ಧ ವಾಸಿ ಮುಂಚೆ ಪಡ ಇತ್ತೆ ಅನ್ನೊಂದೇನು ಮಿಕ್ಸ್ ಮಾಡ್ಕೊಡು ನಮ್ಮ ಮಿಕ್ಸಿಡ್ ಮಿಕ್ಸ್ ಮಾಡ್ಕೊಡು ಇಂಚ ಮಿಕ್ಸ್ ಮಾಡ್ತಾರೆ ಆ ಪೂಜಿ ಅಂಚ ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗತ್ಕೊಳಪ್ಪೆ ತುಲೆ ಫ್ರೆಂಡ್ಸ್ ನಾನು ಮಿಕ್ಸ್ ಮಲ್ತ್ಕೊಳತ್ತ ಇಂಚಾಂಡ್ ಒಂದು ಪುಳಿಮುಂಚಿ ಮಸಾಲ ರೆಡಿ ಆಂಡು ಒಂದೇ ನಮ್ಮ ಮುಂಚೆ ಪ್ಲೇಟ್ ಪಾಡ್ತೋಜ ತುಲೆ ತುಲೆ ನಮ್ಮ ಕೋರಿದ ಪುಳಿಮುಂಚಿ ಮಸಾಲ ಪೌಡರ್ ಪುಳಿಮುಂಚಿಗ್ಲಾಪುಂಡು ಸುಕ್ಕೋಗ್ಲಾಪುಂಡು ಒಂದು ಪೌಡರ್ ರೆಡಿ ಒಂದೆನ್ನಗಲು ಏರ್ ಟೈಟ್ ಕಂಟೈನರ್ಡ್ ಪಾಡ್ದಿಂದ ಒಂದು 10-15 ದಿನ ದಾಲ ಹಾಪುಜಿ ತೂಲೆ ನಮ್ಮ ಚಿಕನ್ ಪುಳಿಮುಂಚಿ ಪೊಡಿಲ ಆಲ್ ಪರ್ಪಸ್ ಪೊಡಿಲ ರೆಡಿ ಆ್ಯಂಡ್ ಆಲ್ ಪರ್ಪಸ್ ಪೊಡಿ ಪಂಡ ಅವು ವೆಜ್ಜಿಗೆ ನಮ್ಮ ಯೂಸ್ ಮಲ್ಪೊಲಿ ನಿಕ್ ನಮ್ಮ ಖಾಲಿ ಜೀರಿಗೆ ಪೊಡಿಲ ಒಂದು ಕೊತ್ತಂಬರಿ ಪೊಡಿ ತಿನ್ನಾಂಡು ಒಂದು ಆಲ್ ಪರ್ಪಸ್ ಪೊಡಿ ನಿಕ್ ದಾಲ್ ಹೆಜ್ಜಿ ಅನ್ನೊಂದು ಸೈಡ್ ಇಡುವಂತೆ ಕಡೆ ಮುಂಚೆ ಪೊಡಿ ದೆತ್ತಿದಿತ್ತೆ ಅವೇ ಪೊಡಿ ಒಂದು ಬೇತೆ ದಾಲ್ ಹತ್ತು ಯಾನಿತ್ತೆ ಪೊಡಿ ಮಲ್ಪ ನಡಿಗೊಳ್ತು ಒಂದು ಪ್ಲೇಟ್ ಇಡುವಂತೆ ಮುಂಚೆ ಪೊಡಿದೆಯೇ ಅವೇ ಪೊಡಿ ಇತ್ತು ನಮ್ಮ ಅವೇನು ಕಂಟೈನರ್ ತಿಂಜ ತಿನ್ನಾಡು ಅವೇ ತರಕಾರಿಗೆ ಯೂಸ್ ಹಾಕೊಂಡು ಒಂದು ಐತೊಟ್ಟು ನಿಗಳು ಕೂಡ ಜೀರಲ್ಲ ಕೊತ್ತಂಬರಿ ಪೊಡಿ ಸಪ್ರೇಟ್ ಮಲ್ತಿ ಉಂಡು ಅವೇನು ಪಾಡೊಲ್ಲಿ ಒಂದೇನು
ನಿಗುಲು ಇಲ್ಲಲ್ಲಿ ಮಲ್ತು ಟ್ರೈ ಮಲ್ಪಲೆ ಇಟ್ಟು ಕಲವರಿಕೆ ಹೆಚ್ಚಿ ನನೊಂಜಿ ಇಂದು ಕೋರಿ ಸುಕ್ಕ ಅತ್ತೊಂಡ ಪುಳಿಮಂಚಿ ಪೊಡಿ ನಿಕ್ ನಮ್ಮ ಉದೇನು ಕೋರಿ ಸುಕ್ಕ ಪುಳಿಮುಂಚಿಗ್ಲ ಯೂಸ್ ಮಲ್ಪಲೆ ಬೊಕ್ಕೊಂಜಿ ಇಂದು ವೆಜ್ ಕೇನೆದ ಪುಳಿಮುಂಚಿಗ್ಲ ಆಪುಂಡು ಸೂರನ್ ಕೇನೆ ಪಂಡ ಸೂರನ್ ಐತ ಪುಳಿಮುಂಚಿಗ್ಲ ನಿಗುಲು ಯೂಸ್ ಮಲ್ಪೊಲೆ ತುಂಬ ಸೂಪರ್ ಆಪುಂಡು ನಿಗುಲು ಬ್ಯಾಚುಲರ್ಸ್ ಪೂರ ಒಂದು ಪಂತಿನ ಒಂದು ಆಲ್ರೆಡಿ ನಮ್ಮ ರೆಡಿ ಇತ್ತಿಂದ ಎನಿ ಟೈಮ್ ಕೋರಿ ಅಥವಾ ವೆಜ್ ಮಲ್ತು ತಿನ್ನೋಲಿ. ಥ್ಯಾಂಕ್ ಯು.